ಹಾಯ್ ಫ್ರೆಂಡ್ಸ್, ಎಂಚುಲ್ಲಾರ ಮಾತೆಲ್ಲ? ನಿಂಗೆ ತೊಂದರೆ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್. ಫ್ರೆಂಡ್ಸ್, ಇನಿ ಎಂಕ್ಲ ಥರ ಒಂದು ಅಗೆಲ್ ಹೊಸ ಇಲ್ಲಡು ಈ ಸತಿ ಅಗೆಲ್ ಕಾರ್ಯಕ್ರಮ ಅಂತಂದಲ್ಲ. ಇಲ್ಲಿಂದ ಇಬ್ಬರು ಭೈರವ ಕಾರ್ಯಕ್ರಮ ಪೂರ ಪರಪಿಲ್ಲಡೆ ಅವನಿದ್ದಾನೆ. ಈ ಸತಿ ಶ್ರೇಯನ ಇಲ್ಲ ಹೊಸತ್ತಾಯಿನೇಟ್ ಹೊಸ ಇಲ್ಲಡು ಭೈರವ ಕಾರ್ಯಕ್ರಮ ಮಂತೊಂದಿಲ್ಲ. ಅಂಚ ಇತ್ತೆ ನಾ ಮಧ್ಯಾಹ್ನದ ಅಡಿಗೆ ಪೂರ ರೆಡಿ ಅವಳು. ಅಂಚ ಬೇಗ ಬತ್ತೆ, ಮೀಟಿಂಗ್ ಇತ್ತು, ಮೀಟಿಂಗ್ ಕರೆದು ಮತ್ತೆ ನನ್ನ ಅಡಿಗೆ ರೆಡಿ ಬಂತು. ಯಾನ ವಿಷಾಕುಲ ತೌತೆ ಮುರಿಯರ ಕುಳ್ಳಿಯ, ತೌತೆ ಮುರಿಯರ ಕುಳ್ಳಿಯ. ಬೊಕ್ಕ ನನ್ನ ಮನೋಲಿಪುರ ಮೂರಿಯರ ಉಂಡು ಬಾ. ಅಗೆಲ್ಲ ಗೌಜಿಡುಲ್ಲೆ. ಮುಲ್ಪ ಕಜಿಪುಗು ತೌತೆ ಮುರು ಉಂದುಲ್ಲೆ. ಅಂಚನೆ ಶ್ರೇಯ ಮುಲ್ಪ ದಿಕ್ಕೆಲ್ದ ಬಂಜ ದೆತ್ತೊಂದುಲ್ಲಲ್ ರೆಡಿ ಆವರೆ ಅಡಿಗೆಗ್. ಅಂಚ ಮುಂಚಿ ತೊಟ್ಟು ಪೂರ ದೆತ್ತೊಂದುಲ್ಲೆರ್ ಮೈತ್ನನ ಅಮ್ಮ. ಅಂಚ ನೆಕ್ಸ್ಟ್ ಮುಲ್ಪ ಒಂಜಿ ತಿಕ್ಕಡ್ ಅಂಬಿ ಪೂರ ಅಡ್ತೊಂದುಲ್ಲೆರ್ ಮೈತ್ನನಕುಲು ಪೂರ. ಫ್ರೆಂಡ್ಸ್, ಅಡಿಗೆ ಬುಡ್ದ ಮನೋಲಿನ ಕಡ್ಲೆಲ್ಲ ದೀತಂಡೆ ಬೇರೆ ಗಂಜಿ ಪೂರ ಅಲ್ಪ ದೀತಂಡೆ ಅಂಚ. ಅಂಚನೆ ಮುಲ್ಪ ಎಂಕುಲು ಒಂದು ಅಡಿಗೆಗ್ ಒಂಜಿ ಲಾಸ್ಟ್ ಅಡಿಗೆ ಪೂರ ಆದ್ ಒಗ್ಗರ್ಣೆಗ್ ರೆಡಿ ಮಂತೊಂದುಲ್ಲ. ಅಂಚ ಮೂಜಿ ಜನಲ ಮಿಗ್ದಿಪಲ್ಲಿ ಒಟ್ಟಾತ್ ಎಂಕುಲು ಮುಲ್ಪ ನಿಕುಲು ತೂದಿಪ್ಪರ್ ಫಸ್ಟ್ ಇಂಚ ಬಲಸ್ದ್. ಐತ ಉಂದು ಮಧ್ಯಾಹ್ನದ ವನಸ್ದ ರೆಡಿ ಆವೊಂದುಂಡು ಮುಲ್ಪ. ಅಂಚ ಮುಲ್ಪ ಕೋರಿಗ್ ನುಪ್ಪು ದೀಪುನ ಪನ್ಪೆರ್, ಅವು ಮಂತೊಂದುಲ್ಲೆರ್. ಪಂಡ ರಾತ್ರೆದ ತಯಾರಿಗೆ ಮಧ್ಯಾಹ್ನ ತಯಾರು ಮಂತೊಂದು ಉಲ್ಲೆರ್. ಇಂಚೆನೆ ತೂವೊಂದು ಬೊಲಿ. ಅಂಚ ಮುಲ್ಪ ಕೋರಿ ಕಜಿಪು ಆವೊಂದುಂಡು. ಇಂದು ಇಂಚೆನೆ ಸಭೆಕ್ ಬಲಸರೆ ಅಂದ್ ಮಂತುನ ಕಜಿಪು. ಅಂಚೆನೆ ಮುಲ್ಪ ಗೆಲ್ದ ಅಡಿಗೆ ಪೂರ ಅಂಜೊವುನಕ್ಲೆ ಮನ್ಪುನೆರ್ದವರ ಅಕ್ಲು ಪೂರ ರೆಡಿ ಮಂತೊಂದು ಉಲ್ಲೆರ್ ಮುಲ್ಪ. ಸರ್ಬತ್ ಮಾಡಲಾಗ್ತಾ ಉಂಟು ಇಲ್ಲಿ. ಪೈನಾಪಲ್ ಫ್ಲೇವರ್, ಪೈನಾಪಲ್ ಫ್ಲೇವರ್ ಪಕ್ಷಿಗೆ. ಅಂಚ ಪೂರ ಆದ್ ಮುಲ್ಪ ವನಸ್ಗ್ಲ ರೆಡಿ ಆಂಡ್. ವನಸ್ ಪೂರ ಮಾತೆರ್ಲ ಕುಲ್ಲುದೆರ್. ಅಂಚನೆ ನೆಕ್ಸ್ಟ್ ಯಾನ್ ಬಜೆ ಕುಡ್ಲು ಜಾತ್ರೆದ ವೀಡಿಯೋ ನೆಟ್ಟ್ ಪಾಡ್ದೆ. ಚೂರು ಚೂರು ಮಂತಿನೆಡ್ದಾವರ ನೆಟ್ಟ್ ಅಡೆಗೆ ಸೆಟ್ ಮಂತುದು ಚೂರು ಚೂರು ಪಾಡ್ದೆ ಅತೆ. ಬೊಕ ಜಾಸ್ತಿ ಯಾನ್ ಬಜಕುಡ್ಲು ಜಾತ್ರೆಡ್ಲ ವೀಡಿಯೋ ಮನ್ಪೆರೆ ಪೋತುಜಿ. ಯಾನ್ ಎನ್ನ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೋದಿತ್ತೆ ಎಂಕ್ಲು ಪಗೆಲುಗ್. ಅಂಚ ಪೋನಗ ಒಂಜಿ ಚೂರು ಚೂರು ವೀಡಿಯೋ ಮಂತುನೆ. ಬೊಕ್ಕ ರಾತ್ರೆಗ್ ಚೂರು ವೀಡಿಯೋ ಮಂತಿತ್ತೆ ಹಸ್ಬೆಂಡ್ ನೊಟ್ಟಿಗೆ ಪೋನಗ. ಅಂಚ ಇಂದು ಬಲಿ ಬನ್ನಗ ಎಂಕ್ಲು ಐತ ಪಿರಾರ್ದನೆ ಎಂಕುಲ್ಲ ಪೋಯೆರೆ ಸುರು ಮಂತ ಮುಲ್ಪ. ಅಂಚ ಮುಲ್ಪ ನಿಕುಲು ತೂವೊಂದಿಪ್ಪರ್. ಲಾಸ್ಟ್ ಗ್ ಕುಡ ಒಂಜಿ ಪಂಡ ಫಸ್ಟ್ ದ ಅತ್ತ್ ಎಲ್ಯ ರೀತಿಡ್ ಪೂಜೆ ಆಯಿಕ ಪೂರ ದೇವೆರೆನ್ ಕೊನೊಪುನ ಬಲ್ಲಿ ಮೂಲು ಆವೊಂದುಂಡು, ನಿಕುಲು ತೂವೊಂದಿಪ್ಪರ್. ಅಂಚನೆ ಇಂದು ಚೂರು ರಾತ್ರೆ ವೀಡಿಯೋ ಮಂತನ ರಥೋತ್ಸವ ಉಂದು ಎಂಕುಲು ಪೋದಿತ್ತ. ಅಂಚ ಜಾಸ್ತಿ ಪೊರ್ತು ಎಂಕುಲು ಉಂತರ ಪೋಯಿಜ್ಜ ಒಂತೆ ಪೊರ್ತು ಮಾತ್ರ ಉಂತಿನ ಅಲ್ಪ. ಅಂಚ ತೂಲೆ ಈ ಸರ್ತಿ ಸಂತೆ ರಥೋತ್ಸವ ಪೂರ ಮಲ್ಲ ಗೌಜಿಡ್ ಇಜ್ಜಾಂಡ್ ಸಿಂಪಲ್ ಆದ್ ತೋಜೊಂದಿತ್ತುಂಡು ಮಲ್ಲ ಅಂಗಡಿಲ ಇಜ್ಜಾಂಡ್ ದಾಯೆ ಪಂಡ ಬರ್ಸ ಪೂರ ಬತ್ತಿನೆಡ್ದಾವರ ಅಲ್ಪರ್ದಡೆ ಅಂಗಡಿ ಅಂಚ ಪೂರ ಇತ್ತುಂಡು. ಅಂಚ ಎಂಕುಲು ಮುಲ್ಪ ಗೋಬಿ ಮಂಚೂರಿ ತಿನ್ಪುನ ಗೌಜಿಡ್ ಉಲ್ಲ ಮಾತೆರ್ಲ ಗೋಬಿ ಮಂಚೂರಿ ಪೂರ ತಿಂದುದು ಅಲ್ಪ ಐಸ್ ಕ್ರೀಮ್ ಪೂರ ತಿಂದುದು ಬೊಕ್ಕ ಕರ ಪೂರ ದೆತ್ತೆರ್ ಅಂಚ ಎಂಕುಲು ಒಂಜಿ ಚಾಕ್ಲೇಟ್ ಪೂರ ದೆತ್ತೆರ್.